ನಮಸ್ಕಾರ ಮಾತನ್ನಾನಕ್ಲಿ ಇನ್ನೈತೆ ವಿಡಿಯೋಡು ಯಾನು ಟ್ರೋಲ್ ಮಲ್ಪನಂಚಿತ್ತಿನ ಒಂಜಿ ಎಲ್ಲಿಯ ಪಾತೆರು ಟ್ರೋಲ್ ಪಂಡ ನಮ್ಮ ಹೆಣ್ಣು ದುಪ್ಪ ಟ್ರೋಲ್ ಪಂಡ ನನರೇನು ತಮಾಷೆ ಮಲ್ಪುನು ಮಕ್ಕರ ಮಲ್ಪುನು ಜಾಲಿ ಮಲ್ಪುನು ಅಂಡ ನಿಜವತ್ತುಂಡತ್ತ ಟ್ರೋಲ್ ಅಂಚತ್ತು ಟ್ರೋಲ್ ಪಂಡ ಅವು ಪರೋಕ್ಷವಾದ ನಮ್ಮ ಶತ್ರುಯರುಳ್ಳಿರ ನಮ್ಮ ಏರೇನು ತೆಲಿಪಣ ಅಕ್ಲೇನು ಮಿತ್ತು ಮಲ್ತಲ ಕಾಪು ಅಕ್ಲೇನು ಸಪೋರ್ಟ್ ಮಲ್ತಲ ಕಾಣು ಪ್ರತ್ಯಕ್ಷವಾದತ್ತು ಪರೋಕ್ಷವಾದ ಅಪಂಡ ಅವು ಎಂಚ ಬಂದು ಈ ವಿಡಿಯೋ ತೊಗೊಂಡು ಬರ್ಕ ಬಲೆ ಬೈ ಅಂದ ತೂಲೆ ಟ್ರೋಲ್ ಫಸ್ಟ್ ಮೊರಣಿ ಕನ್ನಡ ಡ್ರೋನ್ ಪ್ರತಾಪ್ ಟ್ರೋಲ್ ಆದಿತ್ತನು ಐಡ್ದು ಪಕ್ಕ ಚಕ್ರವರ್ತಿ ಸೂಲಿಬೆಲೆ ಆರ್ಲ ಎಂಚಿನ ಹೆಂಗ್ ಪುಂಗ್ಲಿ ಬಂದು ಒಂಜಿ ಟ್ರೋಲ್ ಆದಿತ್ತುಂಡು ಆ ಜನ ಐಡ್ದು ಪಕ್ಕ ಕೊತ್ತಂಬರಿ ಸೊಪ್ಪು ಅಂಡು ಬೊಕ್ಕ ವಿನೋದ್ ಬಂದು ಒಂಜಿ ದಾದಾನ ಒಂಜಿ ಬತ್ತುಂಡು ಅವಳ ಬಕ ಮೊರಣಿ ಸೋನು ಶ್ರೀನಿವಾಸ್ ಗೌಡ ಆ ಬೊಂಜಿ ಅವಳ ಒಂಜಿ ಪಾತೆರ ಪಣ್ಣಂಚಿನ ಒಂಜಿ ತತ್ತನ ಪಾತೆರೆಗೆ ಕನ್ನಡದಕ್ಲೆ ವಿರೋಧವಾದ ಪಾತೆರನಂಚಿನ ಅವಳೊಂಜಿ ಟ್ರೋಲ್ ಆದಿತ್ತು ಅಂಜ ಮಾತ ವಿಷಯ ಇಡ್ಲ ಒಂಜಿ ನಮ್ಮ ನೆನಪು ದಿಯೋಡು ದಾದ ಪಂಡ ಈ ಒಂಜಿ ನರಮನೆ ಟ್ರೋಲ್ ಆಯ್ಬಕ್ಕ ಅಕ್ಲೆ ಏತ್ ಪಬ್ಲಿಸಿಟಿ ಅಕ್ಲೆ ಜಾಸ್ತಿ ಆಗುದು ಮತ್ತು ಚಕ್ರವರ್ತಿ ಸೂಲಿಬೆಲೆ ಆದುಪ್ಪು ಸೋನು ಗೌಡ ಆದುಪ್ಪು ಅಕಲು ಟ್ರೋಲ್ ಆಯ್ಬಕ್ಕ ಅಕ್ಲೆ ಜಾಸ್ತಿ ಸಬ್ಸ್ಕ್ರೈಬರ್ ಬರ್ತಾರೆ ಸೋನು ಶ್ರೀನಿವಾಸ್ ಗೌಡ ಏರಿಯಾಗಳು ಗೊತ್ತಿಜ್ಜಾಂಡು ಡ್ರೋನ್ ಪ್ರತಾಪ್ ಕೆಲವರೇ ಗೊತ್ತೇ ಇಜ್ಜಾಂಡು ಹೆಂಗ್ ಪುಂಗ್ಲಿ ಮತ್ತು ಗೊತ್ತೇ ಇಜ್ಜಾಂಡು ವಿನೋದಲ ಗೊತ್ತಿದ್ದ ನಾವು ಮಾತಾ ಟ್ರೋಲ್ ಆಗ್ಬೇಕ ವಿನೋದನ ಒಂಜಿ ತೂನಂದ ಒಂಜಿ ವಾರಡು 10,000 ಸಬ್ಸ್ಕ್ರೈಬರ್ ಆಯ್ರಿ ಆ ಒಂಜಿ ಟ್ರೋಲ್ಡು ಚಕ್ರವರ್ತಿ ಸೂಲಿಬೆಲೆ ಲಂಚನೆ ಟ್ರೋಲ್ ಬಂಡ ನಮ್ಮ ಇನ್ನು ತೆಲಿಪುಂಡು ಬಂದು ನನ್ನವರೇನು ತೆಲಿಪುಂಡು ಮಕ್ಕರ ಮಲ್ಪುನು ನಿಜವಾದ ಮಕ್ಕರ ಮಲ್ಪನತ್ತು ಕರೆಕ್ಟ್ ನೆನಪಿದಿಲ್ಲ ಒರೇ ನಮ್ಮ ಟ್ರೋಲ್ ಮಲ್ತಾ ಬಂಡ ನಮ್ಮ ಶತ್ರುಳೇನು ಟ್ರೋಲ್ ಮಲ್ತಾ ಬಂಡ ನಮ್ಮ ಶತ್ರುಳೇನು ಪರೋಕ್ಷವಾದ ನಮ್ಮ ಮಿತ್ತು ಮಂತ ಬಂದು ಆಯ್ತು ಅರ್ಥ ಖಂಡಿತವಾದ ನೆನಪಿದಿಲ್ಲ ತೂಲೆ ಪೊಟ್ಟು ನನಗೆ ಏರೆಲ್ಲ ಟ್ರೋಲ್ ಮಲ್ಪಲೆ ಅಕ್ಲು ನಿಖಿಲ್ ಟ್ರೋಲ್ ಮಲ್ತನ ಅಕ್ಲೆ ನಡೆದು ಮಿತ್ತು ಆ ಟ್ರೋಲ್ ಆಯ್ನ ಅಕ್ಲಿ ಪೋಪೇರು ಅಕ್ಲಿ ಪಬ್ಲಿಸಿಟಿ ಅಕ್ಲೆ ಜಾಸ್ತಿ ಬರ್ತದೆ ಅಕ್ಲೇನು ಜಾಸ್ತಿ ಜನ ಗುರುತಿಸುವರು ಮಾತೆಲ್ಲ ಸರ್ಚ್ ಮಾಡ್ತೇವೆ ಡ್ರೋನ್ ಪ್ರತಾಪನು ಅನೇಕ ಜನ ಸರ್ಚ್ ಮಾಡ್ತಾನೆಯಪ್ಪ ಆ ಟ್ರೋಲ್ ಆಯ್ಬಕ್ಕ BT ವಿಡು ಡ್ರೋನ್ ಪ್ರತಾಪನೆ ಮಿಲಿಯನ್ ಗಟ್ಟಲೆ ವ್ಯೂಸ್ ತೊಗೊಂಡು TRP ರೇಟ್ ಜಾಸ್ತಿ ಅನ್ನಕ್ಲಿ ಎಂಚ ಟ್ರೋಲ್ ಆಯ್ನ ಹೇಳಿದ ಕೀರ್ತಿ ಆ ಜನ ಜಾಸ್ತಿ ಜನ ಫಾಲೋ ಮಾಡ್ತೀರಿ ಆರು ಟ್ರೋಲ್ನು ಇಂಟರ್ವ್ಯೂ ಅಂತ ಆರೆಲ್ಲ ಟ್ರೋಲ್ ಮಾಡ್ತಿರ್ತೀರಿ ಜನಗಳು ಬೊಕ್ಕ ಅರೆಗ್ಲ ಜಾಸ್ತಿ ಸಬ್ಸ್ಕ್ರೈಬರ್ ಬರ್ತೀರಿ ಅರೆಲ್ಲ ಜಾಸ್ತಿ ಫಾಲೋ ಮಾಡ್ತೀರಿ ನೆಟ್ ಒಂಜಿ ವಿಷಯ ತಿಳೋಣ ನಮ್ಮ ಟ್ರೋಲ್ ಮಲ್ಪಂದ ತಮಾಷೆ ಮಲ್ಪ ಮಾತ್ರ ನಮ್ಮ ಶತ್ರುವಿನ ಪರೋಕ್ಷದ ಮಿತ್ತು ಮಲ್ತೊಂದಿಲ್ಲ ಅನ್ನೋ ಅರ್ಥ ಕರೆಕ್ಟ್ ನೆನಪು ದೇವ್ರು ಅಂಚೆ ಟ್ರೋಲ್ ಮಲ್ಪನಾಡು ತುಂಬ ಚೂರು ಜಾಗೃತ ಮನ್ಪುಗ ನಾನವರೇ ನಮ್ಮ ಆಯನ ಶತ್ರು ಬಂಡ ಆಯನ ಟ್ರೋಲ್ ಮಲ್ಪನತ್ತು ಆಯನ ಮನೆ ಬಂದ ಅಡಿಗೆ ಮುಚ್ಚಿದ್ದು ಅಂಚಂಡ ಏರಿಯಾಗಳು ಗೊತ್ತಾಗ್ಬೋದು ನಮ್ಮ ಟ್ರೋಲ್ ಮಂತ ಬೇಡ ಆಯನ ಮಾತೇರ್ಲ ಪುಗಾರ ಒಂದು ಉಪ್ಪಿರ್ಬೇಕು ನಮ್ಮನೆ ಮಕ್ಕರ ಮಂತ ಏರು ಟ್ರೋಲ್ ಮಾಡ್ತಾರೆ ಅಕ್ಲೇನೆ ದೊಂಕು ತಿರ್ತು ಪಾಡುವರು ಖಂಡಿತವಾದ ಅಂಜಾಂಡ ಈ ವಿಡಿಯೋ ಎಂಚಾಂಡು ಏಕ್ಲೆ ಪಂದು ತಿರ್ತು ಸಬ್ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚನೆ ತುಳು ವೀಡಿಯೋ ಇಂಚಿತ್ತಿನ ಮಸ್ತ್ ವೀಡಿಯೋ ಅಂತೂ ಏರೆ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಬಂದು ಈ ವಿಡಿಯೋನಂತ ಮಾತೇರಿಗಳ ಸೋಲ್ಮೇಲು ಜೈ ತುಳುನಾಡು.